ಸೊಲ್ಮೆಲು ನಮ್ಮಕುಡ್ಲ ತೊಳುವಾರ್ತೆಲು ಇನ್ನಿತ್ತ ಮಲ್ಲ ಸುದ್ದಿಲು ಮಧ್ಯಾಹ್ನದ ಬೆಚ್ಚ ಮನಸ್ತ ಬೇಲೆದಕ್ಲೆಗ್ ಪಿಂಚಣಿ ಅತ್ತಂಡ ಪರಿಹಾರ ಕೊರಿಯರ ಒತ್ತಾಯ ಕುಡ್ಲದ ಸಿಐಟಿಯು ನಿಲೆಟ್ ಅಕ್ಷರ ದಾಸೋಹ ಬೇಲೆದಕ್ಲ ಪ್ರತಿಭಟನೆ ಪುತ್ತೂರು ಬೈಪಾಸ್ ಸ್ಕೂಟರ್ಗೆ ಟಿಪ್ಪರ್ ಲಾರಿ ಎಡ್ತದ ಜೀವ ಕಳೆವನ್ನ ಸ್ಕೂಟರ್ ಡ್ರೈವರ್ ಕುಡೂರಿಯಗ್ ಜೋಡ್ದ ಪೆಟ್ಟು ಟಿಪ್ಪರ್ ಗಾಡಿಲೆಡ್ದು ಭಾರಿ ಉಪದ್ರ ಸಾರ್ವಜನಿಕರನ್ನ ಏವ್ರ ಮಣಿನಾಲ್ಕೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನ ಇಳಿಯೂರು ಅಷ್ಟಬಂಧ ಪ್ರತಿಷ್ಠೆ ಬ್ರಹ್ಮಕಲಶ ಗರ್ಭಗಳ ಸಂದೆ ಕಟ್ಟಿನ ದೇವಸ್ಥಾನ ಶಾಶ್ವತ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಬಸವ ಜಯಂತಿ ಆಚರಣೆ ಮಂತನ ಮಾತ್ರ ಯಾವಂದು ಅರನ್ನ ಬದುಕದ ಕ್ರಮನು ನಮ್ಮ ಬದುಕಡು ಒಂತೆ ಅಂಡಲ ಸೇಡ್ ಸಾಮನಡು ಕುಡ್ಲಡ್ ಜಿಲ್ಲಾಡಳಿತದ ಬಸವ ಜಯಂತಿ ಕಾರ್ಯಕ್ರಮಟು ಗಿರಿ ಸಿದ್ದೇಶ್ವರ ಶಿವಾಚಾರ್ಯ ಸ್ವಾಮೀಜಿ. ಇತ್ತೆ ವಾರ್ತೆದ ವಿವರ. ಬೇಲೆ ಅಕೀರಿಯಾಯಿನ ಬಕ ಆಯ್ರೆ ಉಪ್ಪುನ ಮಧ್ಯಾಹ್ನದ ಬೆಚ್ಚ ಮನಸ್ಸು ಬೇಲೆದಕ್ಲೆಗ್ 1 ಲಕ್ಷ ರೂಪಾಯಿ ಪರಿಹಾರ ಕೊರಡೊಂದು ಸಿಐಟಿಯು ನಾಯಕರು ವಸಂತ ಆಚಾರ್ಯ ಒತ್ತಾಯ ಮಲ್ದೆರ. ಕುಡ್ಲದ ಮಹಾನಗರ ಪಾಲಿಕೆ ಎದುರು ಬುಧವಾರ ನಡಪಾಯಿನ ಅಕ್ಷರ ದಾಸೋಹ ಬೇಲೆದಕ್ಲನ ಸಂಘದ ಪ್ರತಿಭಟನೆದಾರರು ಪಾತಿರಿಯರು. ಅಶ್ವವರ್ಷದ ಪ್ರಾಯದ ಮಧ್ಯಾಹ್ನದ ಬೆಚ್ಚ ವನಸ್ತ ಬೇಲೆದಕ್ಲೆನ ಕೆಲಸೊಡ್ದು ಬುಡುಗಡೆ ಮಲ್ಪನಾಗ ಅಕ್ಲಿಗೆ ಪಿಂಚಣಿ ಅತ್ತಂಡ ಪರಿಹಾರ ಕೊರಡೊಂದು ಒತ್ತಾಯ ಮಲ್ತದ ರಾಜ್ಯದರ್ಮೆಡು ಸಿಐಟಿಯು ದುಂಬಾಳ್ತೆಡ್ ಕರ್ನಾಟಕ ರಾಜ್ಯ ಅಕ್ಷರ ದಾಸೋಹ ಬೇಲೆದಕ್ಲನ ಸಂಘಟನೆ ಬುಧವಾರ ಮಾಮಲ್ಲ ಪ್ರತಿಭಟನೆಗೆ ಲೆಪ್ಪು ಕೊರ್ದಿತ್ತದ ಗುಡ್ಲಡ್ ಮಹಾನಗರ ಪಾಲಿಕೆ ಎದುರು ಪ್ರತಿಭಟನೆ ನಡಪಾಯಿರು. ಸಿಐಟಿಯು ನಾಯಕರು ವಸಂತ ಆಚಾರಿ ಪ್ರತಿಭಟನೆ ಪಾತಿರ್ದು ಬೆಚ್ಚ ವನಸದ ಬೇಲೆದಕ್ಲೆನ ಸರ್ಕಾರ ಮನುಷ್ಯತ್ವದಾಂತಿನಂಚ ತೂತುಂಡು ಪಿಂಚಣಿ ಪರಿಹಾರದ ಬೇಡಿಕೆ ದುಂಬುದಿದ್ದು ದಿಂಜಕಾಲ ಪ್ರತಿಭಟನೆ ನಡಪಾಂಡಲ ಪ್ರಯೋಜನ ಆತಜಿ ಶಾಸಕರಿಗೆ ಸಂಸದರಿಗೆ ಸಂಬಳ ಹೆಚ್ಚ ಮಲ್ಪರೆ ಸರ್ಕಾರಡು ಕಾಸು ಉಂಡು ಆಂಡ ಬೆಚ್ಚ ಮನಸ್ಸು ಬೇಲೆದಕ್ಲಿಗೆ ಸಂಬಳ ಹೆಚ್ಚ ಮಲ್ಪರೆ ಕಾಸು ಇಜ್ಜಂದು ಕೇಂಡಿನ ವಸಂತ ಆಚಾರಿ ಬೇಲೆ ಅಕೇರಿಯಾಯಿನ ಬೊಕ್ಕ ಆಯ್ರೆ ಉಪ್ಪುನ ಬೆಚ್ಚ ಮನಸ್ಸು ಬೇಲೆದಕ್ಲಿಗೆ 1 ಲಕ್ಷ ರೂಪಾಯಿ ಪರಿಹಾರ ಕೊರಡೊಂದು ಒತ್ತಾಯ ಮಲ್ತೇರ. ರಾಜ್ಯ ಸರ್ಕಾರ ಇತ್ತ ಪರ್ಸೆಂಟೇಜ್ ಸರ್ಕಾರ ಆದ ಬದಲಾವಣೆದುಂಡು ಬೆನ್ಪುನ ವರ್ಗದಕ್ಲ ಏಳಿಗೆಗೆ ಪುಣೆಯರ ಸರ್ಕಾರ ಸೋತು ಓತುಂಡು ಸರ್ವಾಧಿಕಾರಿ ವರ್ತನೆ ತೋಜವೊಂದುಂಡೊಂದು ವಸಂತ ಆಚಾರ್ಯ ದೂರಿಯರು. ಜಿಲ್ಲಾ ಪಂಚಾಯತ್ ಎದುರುಗಡೆ ಸಾವಿರಾರು ಜನ ಹೋರಾಟ ಮಾಡಿದ್ರು, ತಾಲೂಕ್ ಪಂಚಾಯತ್ ಎದುರುಗಡೆ ಹೋರಾಟ ಮಾಡಿದ್ರು. ಅದ ನಂತರ ಬೆಂಗಳೂರಿನಲ್ಲಿರುವಂತಹ ಶಿಕ್ಷಣ ಇಲಾಖೆಯ ಕಮಿಷನರ್ ಕಚೇರಿಯಲ್ಲಿ ಆ ಮಳೆ ಬರುವಂಥ ಸಂದರ್ಭದಲ್ಲಿ ಕೂಡ 24 ಗಂಟೆ ನಿರಂತರವಾಗಿ ರಾತ್ರಿ ಹಗಲು ಹೋರಾಟ ಮಾಡಿದ್ರು. ಶಿಕ್ಷಣ ಸಚಿವರು ಹೇಳ್ತಾರೆ ನಾವು ಮಾತುಕತೆ ಮಾಡ್ತೇವೆ ಅಂತ ಹೇಳ್ತಾರೆ. ಹಾಗೆ 2 ವಾರ ಆಯಿತು, ಇಲ್ಲಿಗೆ 2 ವಾರ ಆಯಿತು, ಇಂದಿನವರೆಗೂ ಕೂಡ ಒಂದು ಮಾತುಕತೆ ಸಭೆಯನ್ನು ತರಲಿಕ್ಕೆ ಇವತ್ತು ಸಾಧ್ಯತೆ ಆಗಿಲ್ಲ. ಸರ್ವಾಧಿಕಾರಿಯಾಗಿ ಸರ್ಕಾರ ಕೆಲಸ ಮಾಡ್ತಾ ಇದ್ದಾರೆ. ನಾವು ಇವತ್ತು ತೀರ್ಮಾನ ಮಾಡಿದ್ದೇವೆ, ಇವತ್ತು ಮಂಗಳೂರಿನಲ್ಲಿ 2 ಶಾಸಕರಿದ್ದಾರೆ, ದಕ್ಷಿಣಕ್ಕೆ ವೇದವಾಸ್ ಕಾಮತ್ ಇದ್ದಾರೆ, ಉತ್ತರಕ್ಕೆ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಇದ್ದಾರೆ. ಇಬ್ಬರ ಕಚೇರಿ ಮಹಾನಗರ ಪಾಲಿಕೆಯಲ್ಲಿದೆ. ಶಾಸಕರಿಗೆ ಬರಬೇಕಾಗಿತ್ತು, ಆದರೆ ಶಾಸಕರು ಇಲ್ಲದಿದ್ದರೂ ಕೂಡ ನಾವು ಸರ್ಕಾರಕ್ಕೆ ಅವರ ಮುಖಾಂತರ ಮನವಿ ಕೊಡ್ತೇವೆ. ಸಿಐಟಿಯು ನಾಯಕರು ಕಾರ್ಯಕರ್ತರು ಪ್ರತಿಭಟನೆ ಪಾಲ್ಗೊಂಡರು. ಮಾಣಿ ಮೈಸೂರು ರಾಜಮಾರ್ಗದ ಪುತ್ತೂರು ಬೈಪಾಸ್ ಕೈತಲು ಬುಧವಾರ ಟಿಪ್ಪರ್ ಲಾರಿ ಡ್ರೈವರ್ ಒಟ್ರಾಸಿ ಗಾಡಿ ಕೊನೋದು ಸ್ಕೂಟರ್ಗೆ ಎಡ್ತಿನೆಡ್ದವರ ಸ್ಕೂಟರ್ ಬಿಡೋದಿತ್ತಿನಾರು ಜೀವ ಕಳೆ ಒಂದೆರ ಒಟ್ಟುಗಿತ್ತಿನಾರಿಗ್ಲ ಜೋರ್ದ ಪೆಟ್ಟಾತಂಡು. ಮಾಣಿ ಮೈಸೂರು ರಾಷ್ಟ್ರೀಯ ಮಾರ್ಗದ ಪುತ್ತೂರು ಬೈಪಾಸ್ ಜಾಗೆಡ್ ಬುಧವಾರ ಟಿಪ್ಪರ್ ಲಾರಿ ಡ್ರೈವರ್ ಒಟ್ರಾಸಿ ಗಾಡಿ ಕೊನೋದು ಸ್ಕೂಟರ್ ಒಂಜಿಗೆ ಎಡ್ತಿನೆಡ್ದವರ ಸ್ಕೂಟರ್ ಬಿಡೊಂದಿತ್ತಿನಾರು ಜೀವ ಕಳೆ ಒಂದೆರ ಒಟ್ಟುಗಿತ್ತಿನಾರಿಗೆ ಜೋರ್ದ ಪೆಟ್ಟಾತಂಡು. ಟಿಪ್ಪರ್ ಸ್ಕೂಟರ್ದ ಮೇಲ್ಡೆ ಪೊಯ್ ನೆಡ್ದವರ ಸ್ಕೂಟರ್ ಬಿಡೊಂದಿತ್ತಿನಾರನ್ನ ತರೆ ಪುಡಿ ಪುಡಿ ಆತಂಡು ಒಟ್ಟುಗಿತ್ತಿನಾರೇನು ಆಸ್ಪತ್ರೆಗೆ ಸೇರ್ಸಾದೇರ. ಪುತ್ತೂರು ಡಿವೈಎಸ್ಪಿ ಗಾನಕುಮಾರ್ ಬೊಕ್ಕ ಅಧಿಕಾರುలు ಜಾಗೆಗೆ ಭೇಟಿ ಕೊಡ್ದು ತನಿಖೆ ಮಲ್ದೇರ. ರಾಜಮಾರ್ಗಡು ಟಿಪ್ಪರ್ ಗಾಡಿಲು ದಿಂಜಾವು ಕಡಲಿಗೆ ಕಾರಣ ಒಂದಿಲ್ಲ, ಪಾಕ ಜನ ಜೀವ ಕಳೆ ಒಂದೇರ. ಈ ಗಾಡಿಲಿನ ನಿಯಂತ್ರಣ ಮಲ್ಪೊಡಾಯಿನ ಸಾರಿಗೆ ಬೊಕ್ಕ ಪೊಲೀಸ್ ಇಲಾಖೆ ಒವ್ವೆ ಕ್ರಮದ ತೊಂದಿಜಿಂದ ಸಾರ್ವಜನಿಕರು ಏವರ ತೋಜಾದೇರ. ಸ್ಕೂಟರ್ ಬಿಡೊಂದಿತ್ತದ ಜೀವ ಕಳೆವನ್ನಾರ ಬೊಕ್ಕ ಒಟ್ಟಿಗಿತ್ತಿನಾರ್ನ ಬಗೆಟ್ ಮಾಹಿತಿ ತಿರಿದು ಬೈದಜೆ. ಪುತ್ತೂರು ಟ್ರಾಫಿಕ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ಸಾಗದಂಡ.
ಕರಾವಳಿ ನಿಯಂತ್ರಣ ವಲಯ ಅತ್ತಾಂದಿನ ಸುತ್ತದ ಪೊಯ್ಯೆ ವಲಯಡು 10 ಲಕ್ಷ ಮೆಟ್ರಿಕ್ ಟನ್ ಪೊಯ್ಯೆ ದಾಸ್ತಾನಿತದ ಜಿಲ್ಲೆಡು ಪೊಯ್ಯೆಗೆ ದಾಲ ಬರ ಇಜ್ಜಿಂದ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕೆವಿ ಪಂತೇರು. ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕೆವಿ ಪೊಯ್ಯೆ ದಾಸ್ತಾನು ಉಪ್ಪುನ ಬಗೆಟ್ ಇವರ ಕುರಿದು ಕರಾವಳಿ ನಿಯಂತ್ರಣ ವಲಯ ಅತ್ತಾಂದಿನ ಸುತ್ತದ ಪೊಯ್ಯೆ ವಲಯಡು 10 ಲಕ್ಷ ಮೆಟ್ರಿಕ್ ಟನ್ ದಾಸ್ತಾನಿತದ ಜಿಲ್ಲೆಡು ಪೊಯ್ಯೆಗೆ ದಾಲ ಬರ ಇಜ್ಜಿಂದ ತೆರಿಪಾಯರು. ನಾನ್ CRZ ಸುತ್ತದ ಎಡ್ಡೆ ಕ್ಲಾಸ್ ಪೊಯ್ಯೆ ವಾಮಂಜೂರು ಪರಾರಿ ಬೊಕ ಶಂಬೂರದ ಸ್ಟಾಕ್ ಯಾರ್ಡ್ 10 ಲಕ್ಷ ಟನ್ ಪೊಯ್ಯೆ ಉಂಡು. ಕರ್ನಾಟಕ ಸ್ಟೇಟ್ ಮಿನರಲ್ ಕಾರ್ಪೊರೇಷನ್ ಲಿಮಿಟೆಡ್ ಸಂಸ್ಥದಡಿಟ್ಟು ಈ ಪೊಯ್ಯೆ ಟೆಂಡರ್ ಆತಂಡು 10 ಲಕ್ಷ ಮೆಟ್ರಿಕ್ ಟನ್ 7,000 ರೂಪಾಯಿದಂಚ ಗಿರಾಕಿಲಿಗೆ ತಿಕ್ಕೊಂಡು ಆಂಡ ಈ ಪೊಯ್ಯದ ತುನಿಯರೆ ಜಿಲ್ಲೆಡೆ ಹೆಚ್ಚ ಪ್ರಚಾರದ ಅಗತ್ಯ ಉಂಡು. ಜನಕುಲು ಸತ ಉಮೇದು ದೆತನೊಡೊಂದು ಜಿಲ್ಲಾಧಿಕಾರಿ ಪಂಡಿರ. ದಕ್ಷಿಣ ಕನ್ನಡ ಜಿಲ್ಲೆಡ ನೇತ್ರಾವತಿ ಬೊಕ ಪಲ್ಗುಣಿ ಸುದಕ್ಲೆಡ್ ಉಪ್ಪುನ ಅಣೆಕಟ್ಟಲೆಡ್ 2530 ಲಕ್ಷ ಟನ್ ಪೊಯ್ಯೆ ದಾಸ್ತಾನಿತದ ಪೊಯ್ಯದೆತ್ತಂಡ ಸರಕಾರುಗ್ಲ ಆದಾಯ ಬೊಕ ಜಿಲ್ಲೆಗ್ ನನ್ನದ ಕೆಲವು ವರ್ಷಲೆಗ್ ಬೋಡಾಯಿನತ್ತು ಪೊಯ್ಯೆ ತಿಕ್ಕ್ಯಾರುಂಡು. ಅಪಗ ನಮ್ಮ CRZ ದಕ್ಲನ ಪೊಯ್ಯನ ನಂಬಡುಂದೇ ಇಜ್ಜಿ ಕರಾವಳಿ ನಿಯಂತ್ರಣ ವಲಯಡು ಹೊಸ ಪೊಯ್ಯೆ ಲೈಸೆನ್ಸ್ಡ್ 124 ಪರಿಶಿಷ್ಟ ಜಾತಿ ಬೊಕ ಪಂಗಡದಕ್ಲಿ ಕೊರ್ತುನೊಂದು ಆರ್ಪಂಡಿರ. ರಾಜ್ಯ ಸರ್ಕಾರದ ಹೊಸ ಅಧಿಸೂಚನೆ ಪ್ರಕಾರ 2019 ತುಂಬು ಒಂಜಿ TP ಇತ್ತಿನಕ್ಲೆಗ್ಲ ಬೊಕ ನಾಡ ಓಡುದಕ್ಲೆಗ್ಲ ಲೈಸೆನ್ಸ್ ಕೊರಲಿಂದು ಪಂತಡ್ ಐತ ಆಧಾರಡು ಬೇತೆ ಬೇತೆ ರಿಟ್ಟೆಡು ಪಿಂದದು 14 ಬ್ಲಾಕ್ಲೆಡ್ 210 ಜನಕ್ಕೂ ಪೊಯ್ಯೆ ಲೈಸೆನ್ಸ್ ಕೊರ್ತುನೊಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕೆವಿ ಪಂಡಿರ. ಬಂಟ್ವಾಳ ತಾಲೂಕು ಮಣಿನಾಲ್ಕೂರು ಗ್ರಾಮದ ಇಳಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ಬುಧರ ದೇವೇರ್ನ ಪ್ರತಿಷ್ಠೆ ಅಷ್ಟಬಂಧ ಲೇಪನ ನಡತಂಡ. ಬ್ರಹ್ಮಕಲಶ ನಡಪಾದ ದೇವರಿಗೆ ಮಹಾಪೂಜೆ ಭಕ್ತರಿಗೆ ಮಹಾನುಪ ಪ್ರಸಾದ ಸೇವೆ ಅಟಣೆ ಆದಿತ್ತಂಡ. ಬಂಟ್ವಾಳ ತಾಲೂಕು ಮಣಿನಾಲ್ಕೂರು ಗ್ರಾಮದ ಇಳಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ಅಷ್ಟಬಂಧ ಪ್ರತಿಷ್ಠಾ ಬ್ರಹ್ಮಕಲಶ ಬೊಕ ಜಾತ್ರೆ ಏಪ್ರಿಲ್ 29 ಮೇ 5 ಮುಟ ಅಟ್ಟಣೆ ಮಲ್ತದಿತ್ತದ. ಬುಧರ ಬ್ರಹ್ಮಕಲಶಗೂ ಅಟ್ಟಣೆ ಆದಿತ್ತಂಡ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ರೀತದ ಕ್ಷೇತ್ರದ ತಂತ್ರಿಲು ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಯರ್ನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿ ವಿಧಾನಗಳು ನಡತಂಡ. ಶ್ರೀ ಮಹಾವಿಷ್ಣು ದೇವರ್ನ ಪ್ರತಿಷ್ಠೆ ಅಷ್ಟಬಂಧ ಲೇಪನ ಪರಿವಾರ ದೇವತೆಲನ ಪ್ರತಿಷ್ಠೆ ಮಂತದ ಕಲಶಾಭಿಷೇಕ ಸುರುವಾಂಡ್. ಅಕೀರಿಗೆ ಬ್ರಹ್ಮ ಕಲಶದ ಅಭಿಷೇಕ ಮಂತದ ಮಹಾಪೂಜೆ ಕರಿತೇರು. ಊರು ಪರ ಊರ್ಲೆನ ಭಕ್ತರು ಬ್ರಹ್ಮ ಕಲಶ ಸಮಿತಿ ಗುರ್ಕಾರ್ಯರು ದುಂಬುದ ಮಂತ್ರಿ ಬಿ ರಮನಾಥ ರೈ ಮರ್ಯಾದಿ ಗುರ್ಕಾರ್ಯರು ಕುಸುಮಾಧರ ಡಿ ಶೆಟ್ಟಿ ರಘುನಾಥ ಸೋಮಯಾಜಿ ಲಾವಣ್ಯ ಬಳ್ಳಾಲ್ ಇಳಿಯೂರು ಕಾರ್ಯ ಗುರ್ಕಾರ್ಯರು ಜಗನ್ನಾಥ ಚೌಟ ಬದಿಗುಡ್ಡೆ ಪ್ರಧಾನ ಕಾರ್ಯಂತ್ಯರು ಶಿವರಾಮ ಶೆಟ್ಟಿ ದೋಟ ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಪದ್ಮಶೇಖರ ಜೈನ್ ಬಲ್ಲೋಡಿಗುತ್ತು ಪ್ರಧಾನ ಕಾರ್ಯಂತರ ಶಿವಪ್ಪ ಪೂಜಾರಿ ಹಟದಡ್ಕ ಸಂಚಾಲಕರು ಸಂಪತ್ ಕುಮಾರ್ ಶೆಟ್ಟಿ ಮುಂಡ್ರೇಲುಗುತ್ತು ಆಡಳಿತ ಮುಕ್ತೇಸರರು ವಿಜಯಕುಮಾರ್ ಅಜಿಲ ಪ್ರಧಾನ ಪೂಜೆ ಮಲ್ಪನ ಗೋಪಾಲಕೃಷ್ಣ ಐತಾಲ್ ಪಾಲ್ದಿತ್ತೊಂದು ಶ್ರೀ ಮಹಾವಿಷ್ಣು ದೇವಿಯರ್ನ ಇಂಬು ನಟ್ಟೊಂಡೆರು. ರಾತ್ರಿ ಜನಾನ್ ದೈವ ಪಂಜೂರ್ಲಿ ಪೊಟ್ಟ ಪಂಜೂರ್ಲಿ ಬೊಕ ಕಲ್ಲುಟ್ಟಿ ದೈವಲಿಗ ನೇಮ ಗುರುವಾರ ಕೊಡಮಂದಾಯ ಲೆಕ್ಕೆಸಿರಿ ದೈವಲೆನ ನೇಮ ಕಲ್ಕುಡ ಕಲ್ಲುಟ್ಟಿ ಗುಳಿಗ ದೈವಲನ ಕೋಲ ಅಟಣೆ ಮಲ್ಪದಿತ್ತೇರು.
ಬಸವ ಜಯಂತಿ ಆಚರಣೆ ಮಲ್ತನ ಯಾವಂದು ಅರನ ಬದುಕದ ಕ್ರಮನು ನಮ್ಮ ಬದುಕಡು ಒಂತಂಡಲ ಸೇಡ್ಸವನ ಪ್ರಯತ್ನ ಮಲ್ಪಡೊಂದು ಗಿರಿಸಿದ್ದೇಶ್ವರ ಶಿವಾಚಾರ್ಯ ಸ್ವಾಮೀಜಿ ಪಂತೆರ ಅಂಗಾರ ಕುಡ್ಲಡ ಆರು ಜಿಲ್ಲಾಡಳಿತದ ಬಸವ ಜಯಂತಿ ಕಾರ್ಯಕ್ರಮ ಪಾಲ್ದಿತ್ತೊಂದು ಪಾತಿರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ, ಜಿಲ್ಲಾ ಪಂಚಾಯತ್, ಕನ್ನಡ ಬಕ ಸಂಸ್ಕೃತಿ ಇಲಾಖೆ, ಕರಾವಳಿ ವೀರಶೈವ ಕ್ಷೇಮಾಭಿವೃದ್ಧಿ ಸಂಘದ ಒಟ್ಟು ಸೇರಿಗಡ ಅಂಗಾರ ಕುಡ್ಲದ ಉರ್ವ ಸ್ಟೋರ್ ತೊಳುಭವನಡು ಭಕ್ತಿ ಭಂಡಾರಿ ಜಗಜ್ಯೋತಿ ಬಸವೇಶ್ವರ ಜಯಂತಿ ಕಾರ್ಯಕ್ರಮ ನಡಪಾಯರ. ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಅಪರ ಜಿಲ್ಲಾಧಿಕಾರಿ ಕೃಷ್ಣಮೂರ್ತಿ, ಗಿರಿ ಸಿದ್ದೇಶ್ವರ ಶಿವಾಚಾರ್ಯ ಸ್ವಾಮೀಜಿ, ಕರಾವಳಿ ವೀರಶೈವ ಕ್ಷೇಮಾಭಿವೃದ್ಧಿ ಸಂಘದ ಗುರ್ಕಾರ್ಯರ ಡಾಕ್ಟರ್ ಕೆಎಸ್ ಜಯಪ್ಪ, ಸಂಘದ ಪದಾಧಿಕಾರುಲು ಬಸವಣ್ಣನ ಚಿತ್ರಪಟಕ್ಕೂ ಪುರ್ಪ ನಮಸ್ಕಾರದ ಮರ್ಯಾದೆ ಸಂದಾಯರ. ಗಿರಿಸಿದ್ದೇಶ್ವರ ಶಿವಾಚಾರ್ಯ ಪಾತಿರ್ದು ಬಸವ ಜಯಂತಿ ಆಚರಣೆ ಮಲ್ತಂಡ ಯಾವಂದು ಅರನ ಬದುಕದ ಕ್ರಮನು ನಮ್ಮ ಬದುಕಡು ಒಂತಾಂಡಲ ಸೇರ್ಸವನ್ನ ಪ್ರಯತ್ನ ಮಲ್ಪಡು ವೀರಶೈವ ಸಮಾಜದ ಅಭಿವೃದ್ಧಿಗೆ ಕೆಲಸ ಮಲ್ಪಡೊಂದು ಪಂಡೆರ. ನಮ್ಮಲ್ಲಿ ಗಟ್ಟಿತನ ಇಲ್ಲ, ಒಗ್ಗಟ್ಟಿಲ್ಲ. ಹೆಚ್ಚು ಕಮ್ಮಿ ಬಸವೇಶ್ವರ ಸಮುದಾಯ ಭವನ ಕಟ್ಟಲಿಕ್ಕೆ ಶುರು ಮಾಡಿ ಕೆಲವು ಪಾಪ ರೊಟ್ಟಿ ಅಂತವರು, ಗುರುಮೂರ್ತಿ ಅಂತವರು ಅನೇಕ ಹೆಸರುಗಳಿದ್ದಾವೆ. ಅವ್ರು ಎಷ್ಟೆಲ್ಲ ಕಷ್ಟಪಟ್ಟರು ಇನ್ನೂ ಅದು ಸಾಕ್ತಾ ಇಲ್ಲ ದೋಣಿ. ಯಾಕಂದರೆ ಹುಟ್ಟು ಆಕಾರ ಒಬ್ಬರಾಗಿದ್ದಾರೆ, ಸಂಖ್ಯಾಬಲ ಜಾಸ್ತಿ ಆಗ್ಬಿಟ್ಟ ದೋಣಿ. ಪಾಪ ಒಬ್ಬನಿಗೆ ಇಬ್ಬರು ಎಷ್ಟು ದಿವಸ ಅಂತ ದೋಣಿನ ಸಾಗಬೇಕಾಗ್ತದೆ. ಇದಕ್ಕೆ ಏನು ಮಾಡಬೇಕು? ಎಲ್ಲರೂ ಕೈ ಜೋಡಿಸುವಂಥ ಕೆಲಸವನ್ನು ನಾವು ಮಾಡಬೇಕಾಗಿದೆ. ಅದು ಒಂದು ವಿಚಾರ. ಹಾಗೆ ಬಸವೇಶ್ವರರ ಬಗ್ಗೆ ಬಹಳ ಎಲ್ಲ ಸಮಾಜ ಬಹಳ ಗೌರವವನ್ನು ಕೊಡ್ತದೆ. ದೀನ ದಲಿತರ ಬಗ್ಗೆ, ಎಲ್ಲ ಸಮಾಜವನ್ನು ಒಟ್ಟು ಹಾಕುವುದರ ಬಗ್ಗೆ ಅನೇಕ ಕಾರ್ಯಗಳನ್ನು ಅವರು ತಂದಿದ್ದಾರೆ. ಕನ್ನಡ ಬಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರ ಜಿ ರಾಜೇಶ್, ಬೇತೆ ಬೇತೆ ಇಲಾಖೆದ ಅಧಿಕಾರುಲು ಎನ್ಐಟಿಕೆ ನಿರ್ದೇಶಕರ ಉದಯ್ ಕುಮಾರ್ ಆರ್ ಯರಗಟ್ಟಿ, ಪಾಲಿಕೆ ಸದಸ್ಯರ ಗಣೇಶ್ ಕುಲಾಲ್ ಪಾಲ್ಗೊಂಡರು. ಕರ್ಬ ಸ್ಟೀಲ್ ಗಲಸಂದೆ ಕಲ್ಲು ಮರ ತಾಮ್ರಡು ಪೊರ್ಲುದ ದೇವಸ್ಥಾನ ಕಟ್ಟದಿರು ಒಂದು ಶಾಶ್ವತವಾದ ಒರಿಪನೇಟು ಸಂಶಯ ಇಜ್ಜಿಂದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಪಂತೆರ ಮಣಿನಾಲ್ಕೂರು ಗ್ರಾಮ ಇಳಿಯೂರದ ಶ್ರೀ ಮಹಾವಿಷ್ಣು ದೇವಸ್ಥಾನದ ಬ್ರಹ್ಮಕಲಶ ಧಾರ್ಮಿಕ ಸಭೆಟ್ ಆರು ಪಾತಿರಿಯರು. ಬಂಟ್ವಾಳ ತಾಲೂಕು ಮಣಿನಾಲ್ಕೂರು ಗ್ರಾಮದ ಇಳಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ಬುಧವಾರ ನಡೆದಿನ ಅಷ್ಟಬಂಧ ಪ್ರತಿಷ್ಠ ಬ್ರಹ್ಮಕಲಶದಲ್ಲಿಕ್ಕೊಡು ಧಾರ್ಮಿಕ ಸಭೆ ಅಟ್ಟಣೆ ಆದಿತ್ತಂಡ. ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರ ರಾಜ್ಯದ ದುಂಬುದ ಮಂತ್ರಿ ಬಿ ರಮನಾಥರೈ ಗುರ್ಕಾರ್ಮೇಡ್, ಮಾಣಿಲ ಶ್ರೀಧಾಮ ಮಹಾಲಕ್ಷ್ಮಿ ಕ್ಷೇತ್ರದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಇತ್ತದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರ ಧಾರ್ಮಿಕ ಸಭೆಯನ್ನು ಉದಿಪನವಂತಿರ. ವೀರೇಂದ್ರ ಹೆಗ್ಗಡೆರ ಪಾತಿರ್ದು ಕರ್ಬ ಸ್ಟೀಲ್ ಗಳಸಿದಿನ ದೇವಸ್ಥಾನ ಅವಡು ಒವ್ವಿಯ ಕಟೋಣ ಕಟ್ಟನ ಒಯ್ತೆ ಭಾರಿ ಕಷ್ಟದ ಕೆಲಸ ಆತೆ ಅತ್ತು 100 ವರ್ಷುಡೆ ಕಟೋಣ ಬೂರುಂಡು ಇಳಿಯೂರುಡು ಕರ್ಬ ಸ್ಟೀಲ್ ಕೆಲಸಂದೆ ಕಲ್ಲು ಮರಬುಕ ತಾಮ್ರುಡು ಪೊರ್ಲುದ ದೇವಸ್ಥಾನ ಕಟ್ಟದರು ಒಂದು ಶಾಶ್ವತವಾದ ಒರಿಪುನೆಟ್ಟು ಸಂಶಯ ಇಜ್ಜಿಂದ ಪಂಡಿರು. ಪೊರ್ಲುದ ಒಂದು ದೇವಸ್ಥಾನ ಕಟ್ಟದಿರು ಇತ್ತೆ ಕರ್ಬದ ಕೆಲಸಕ್ಕೆ ಭಾರಿ ಕಷ್ಟ. ಒಂದು ಟನ್ನಿಗೆ ಎಂಕ್ಲಿನ ಉಜಿರದ ಕಾಲೇಜ್ ಕಟ್ಟಿನಾಗ ಟನ್ನಿಗೆ 800 ರೂಪಾಯಿ ಆಯ್ತಂಡೆ ಸ್ಟೀಲಿಗೆ. ಬಜಿ 800 ರೂಪಾಯಿ ಏನಿತ್ತೆ ಕೆಲವು ಸತಿ ಎಂಗ್ಲು ಪನ್ಪೇತ ಅಜ್ಜಿರ ಬಾತಿಲ್ಲಕ ಏನು ಅಜ್ಜನಿತ್ತೆ ಅಂಡಲ್ಲ ಭಾರಿ ಪ್ರಾಯ ಆತ ಜಂಕಂದು ಎನ್ನ ಮನಸ್ಸುಂಟು ಅನ್ನ ಪ್ರಾಯ ಆತನ ಎಂಕ ನಿಜವಾದಂತ 800 ರೂಪಾಯಿದ ಸ್ಟೀಲ್ ಇನ್ನು ಸ್ವಲ್ಪ 890 ರೂಪಾಯಿ ಸ್ಟೀಲ್ಗೆ ಆವಡುಂದ ಅಂಡ ಇನ್ನು ಏತ್ ಕ್ರಯ ಬರ್ತದೆ ಅಂಡ ಇನ್ನು ಈ ದೇವಸ್ಥಾನ ಮಾದರಿಯಾದ ಕರ್ಬ ಇಜ್ಜಂದೆ ಇನ್ನು ಕಲ್ಲಿಡ್ಲ ಪಕ್ಕ ಮರಟ್ಲ ಮಾಡ್ಲ ಕಟ್ಟತಾರತ ಒಂದು ಭಾರಿ ಮಲ್ಲ ವಿಶೇಷವಾದ ಆದರ್ಶ. ಇನ್ನು ಮಸ್ತ್ ಪನ್ಪೇರು ಕರ್ಬ ಇಪ್ಪರ ಬಲ್ಲಿ ದೇವರ ತರತಮಿತ್ತು ಅವು ಶಾಶ್ವತ ತಂದು ಲೇಪಣ ಎಂಕ್ಲು ಕಣ್ಣೆದುರೇ ಎಂಕ್ಲು ಕಟ್ಟದನ ಕಟ್ಟೋಣ ಪೂರ 100 ವರ್ಷದಲ್ಲೈ ಅವು ಬೂರ್ದಿನ ಉಂಡು ಅಂಡ ಒಂದು ಇತ್ತೆ ಕಲ್ಲು ಬೊಕ್ಕ ಶಿಲೆ ಕಲ್ಲು ಬೊಕ್ಕ ತಾಮ್ರ ಮಾಚಿನ ಇರ್ದವರ
ಶಾಶ್ವತವಾದ ಕೆಲಸ ಆತನ ಸಂಶಯನೇ ಇಜ್ಜಿಂದ ಪಂಡದು ಭಾರಿ ಸಂತೋಷದ ಪಂಡ್ರ ಇಚ್ಛೆ ಪಡ್ಪಾಯನ್. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಪ್ರಾಕೃತಿಕ ವಿಕೋಪ ಸಾಂಕ್ರಾಮಿಕ ಸೀಕುಲ್ ಬರ್ಪುನ ಕಾಲವೊಂದು ಮತಿ ಭ್ರಮಣೆ ಆಪುನ ಈ ಕಲ್ಜಿಗುಡು ಅಂಚ ಆವಂದಿನಂಚ ಭಗವಂತನ ನಾಮಸ್ಮರಣೆ ನಡ್ತೊಂದು ಪಡೊಂದು ಪಂಡಿರ ದರ್ಶನಕ್ಕೆ ಬಂದಾಗ ನಿಕ್ಲು ಗೋಪುರಡು ಕುಲುದು 10-15 ನಿಮಿಷ ಪ್ರತಿನಿತ್ಯ ಮಂತೊಂದು ಪುಲೆ ಇಲ್ಲಡ್ಲ ಮನ್ಪುಲೆ ರಡ್ಡು ಪೊರ್ತು ಈ ದೇಶಕ್ಕೆ ಈ ಸಮಾಜಕ್ಕೆ ನನ ಬರ್ಪುನಂಚಿನ ಅತಿವೃಷ್ಟಿ ಪ್ರಾಕೃತಿಕ ವೈದ್ಯಂಚಿನ ವೈಪರೀತ್ಯದ ಸಂಕಷ್ಟಡು ಈ ದೇಶನ ವಿಶ್ವನ ಪಾರ್ಮನ್ ಪೊಡೊಂದು ಪ್ರಾರ್ಥನೆ ಮಂತದು ಮತಿ ಭ್ರಮಣೆ ಆಪುನಂಚಿನ ಕಲಿಯುಗಡು ಮತಿ ಭ್ರಮಣೆ ಆವಂದಿಲಕ ಈ ನಾಮಾಚಾರಣೆಲು ಮನ್ಪುನಂಚಿನ ಪ್ರತಿ ಇಲ್ಲಡು ಭಾರಿ ಅಗತ್ಯತೆ ಉಂಡು ಆ ಪ್ರಯತ್ನಡು ಪೂರೆಲ್ಲ ಸಹಭಾಗಿತ್ವ ವಹಿಸಲೆಂದು ಪಂಡದು ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರ ಬಕ ರಮನಾಥ ರೈಕ್ಲಿಗೆ ಧಾರ್ಮಿಕ ಸಭೆಟ್ ತಮ್ಮನದ ಮರ್ಯಾದೆ ಮಲ್ತೇರ. ಕುಂಬ್ಳೆದ ದರ್ಬಾರ್ ಕಟ್ಟೆ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರ ಕೆ ಶೆಟ್ಟಿ ಅಹಮದ್ ನಗರ ಅಣ್ಣಪ್ಪ ಪಂಜುರ್ಲಿ ಬಕ ಪರಿವಾರ ದೇವಸ್ಥಾನ ಮಂಗ್ಲಿ ಮಾರ್ದ ಆಡಳಿತ ಮುಕ್ತೇಸರರ ರವಿಶಂಕರ ಶೆಟ್ಟಿ ಬಡಾಜೆ ಬಕ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಬೆನ್ನೆರಾದಿತ್ಯರ ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಪದ್ಮಶೇಖರ ಜೈನ್ ಬಲ್ಲೋಡಿ ಗುತ್ತು ಪ್ರಧಾನ ಕಾರ್ಯಂತರ ಶಿವಪ್ಪ ಪೂಜಾರಿ ಹಟ್ಟದಡ್ಕ ಸಂಚಾಲಕಿಯರ ಸಂಪತ್ ಕುಮಾರ್ ಶೆಟ್ಟಿ ಮುಂಡ್ರೇಲ್ ಗುತ್ತು ಬಕ ಸಮಿತಿಲಿನ ಪದಾಧಿಕಾರುలు ಪಾಲ್ಗೊಂಡಿರ. ಶಾಲೆ ಕಲ್ಪನಾ ಪೊನ್ನೊರ್ತಿ ಕ್ಯಾನ್ಸರ್ ಸೀಕದಕ್ಲೆಗಾದ ತರೆಕುಜಲು ದಾನ ಮಲ್ತದ ಸುದ್ದಿ ಆತಲ ಬೆದ್ರ ಪಡು ಮಾರ್ನಾಡ್ದ 9 ವರ್ಷ ಪ್ರಾಯದ ತಾನಿಯಾ ಪನ್ಪನಾಲ್ ಅಲೆನ 14 ಇಂಚಿದಾತು ಉದ್ದದ ತರೆಕುಜಲು ದಾನ ಕೊಡ್ತಲ. ಕ್ಯಾನ್ಸರ್ ಸೀಕದಕ್ಲೆಗಾದ ಶಾಲೆ ಕಲ್ಪನಾ ಪೊನ್ನೊರ್ತಿ ತರೆಕುಜಲು ದಾನ ಮಲ್ತದ ಮನುಷ್ಯತ್ವ ತೋಜದಲ ಬೆದ್ರ ಪಡು ಮಾರ್ನಾಡ್ದ 9 ವರ್ಷದ ಪ್ರಾಯದ ತಾನಿಯಾ ಅಲೆನ 14 ಇಂಚಿದಾತು ಉದ್ದದ ಕುಜಲ್ನ ಕ್ಯಾನ್ಸರ್ ಸಿಕ್ಕದಕ್ಲ ಮರ್ದದ ಖರ್ಚಿಗಾದ ದಾನ ಮಲ್ತದ ಬಾಕಿದಕ್ಲಿಗ ಮಾದರಿ ಪಣ್ಣಾತಲ ಪಡು ಮಾರ್ನಾಡದ ಸೇವಾ ಮಾಣಿಕ್ಯ ಅಂದ ಬಿಡ್ದ ಪಡಿನ ಲೋಹಿತ್ ಎಸ್ ಬಕ ಟೆಸ್ಲಿನಾ ಮುಖ್ಯನ ಮಗಲು ತಾನಿಯಾ ಎಸ್ ಹ್ಯುಮ್ಯಾನಿಟಿ ಸಂಸ್ಥೆದ ರೋಷನ್ ಬೆಳ್ಮನ್ ಕ್ಯಾನ್ಸರ್ ಸಿಕ್ಕದಕ್ಲಿಗಾದ ದೀವನ್ನ ಕೇಶದಾನ ಮಹಾಯೋಜನೆಗೆ ಅಲ್ಲಿನ ಕುಜಲ್ನ ದಾನ ಕೊಡ್ತಲ ಇಂಚಿಪ್ಪ ತಾನಿಯನ ತಿದ್ದಪ್ಪೆ ಕ್ಯಾರಲ್ ಕ್ಯಾನ್ಸರ್ ಸಿಕ್ಕದಕ್ಲಿಗಾದ ಅರೆನ ತರೆಕುಜಲ್ ದಾನ ಕೊಡ್ದಿತ್ತದ ಈ ಬಗೆಟ್ ತಾನಿಯ ಅರೆಡ ಕೇಂದ್ರ ತೆರೆಯೊಂದಲ ತಿದ್ದಪ್ಪೆ ಕ್ಯಾನ್ಸರ್ ಸಿಕ್ಕದಕ್ಲ ಬಗೆಟ್ ತಾನಿಯಾಗ ಮಾಹಿತಿ ಕೊಡ್ತಾರ ಅಪಗ ತಾನ್ಲ ದಾನ ಮಲ್ಪೆ ಅಂದ ತಿರುಪಾದ ಮಗಲನ ಹೆಚ್ಚೆಗೆ ಇಲ್ಲದಕ್ಲು ಒತ್ತೊಂದು ಒಪ್ಪಿಗೆ ಕೊರಿಬಕ್ಕ ತಾನಿಯ ತರೆಕುಜಲು ದಾನ ಕೊಡ್ತಲ. ಶಾರ್ಪ್ ಕ್ರಿಯೇಷನ್ಸ್ ದ ವಿಕ್ಕಿ ಕನ್ನಡ ಸಿನಿಮಾದ ಆಡಿಯೋ ಬಿಡುಗಡೆ ಕಾರ್ಯಕ್ರಮ ಕುಡ್ಲಾ ಬಲ್ಮಠದ ಸಪ್ತಕ್ ಸ್ಟುಡಿಯೋಡು ನಡೆತಂಡ ತುಳು ನಾಟಕ ಬೊಕ್ಕ ಸಿನಿಮಾ ರಂಗದ ನಿರ್ದೇಶಕರು ವಿಜಯಕುಮಾರ್ ಕುಡಿಯಾಲಬೈಲ್ ಆಡಿಯೋ ಬಿಡುಗಡೆ ಮಲ್ತಿರ. ಶಾರ್ಪ್ ಕ್ರಿಯೇಷನ್ಸ್ ದ ವಿಕ್ಕಿ ಕನ್ನಡ ಸಿನಿಮಾದ ಆಡಿಯೋ ಬಿಡುಗಡೆ ಕಾರ್ಯಕ್ರಮ ಕುಡ್ಲಾ ಬಲ್ಮಠದ ಸಪ್ತಕ್ ಸ್ಟುಡಿಯೋಡ್ ನಡೆತಂಡ ಸಿನಿಮಾ ನಿರ್ದೇಶಕರು ವಿಜಯಕುಮಾರ್ ಕುಡಿಯಾಲಬೈಲ್ ಆಡಿಯೋ ಬಿಡುಗಡೆ ಮಲ್ತೇರ. ಶಾರ್ಪ್ ಕ್ರಿಯೇಷನ್ಸ್ ಕೂಟ ಕಲಾ ಸಂಗಮದ ಅಂಗ ಸಂಸ್ಥೆ ಪನ್ಪನಂಚ ಉಂಡು ವಿಕ್ಕಿ ಸಿನಿಮಾದ ಪದಕ್ಲಿನಕ್ಕೆ ಏನೊಂದಿತ್ತಂಡ ಈ ಕೂಟ ನನೊಂಜಿ ಹಂತಕ್ಕೆ ಮುಟ್ಟಿದಿನ ಸರಿಯಾದ ಗೊತ್ತಾಪನೊಂದು ವಿಜಯಕುಮಾರ್ ಕುಡಿಯಾಲಬೈಲ್ ಪಂಡೇರ. ಖುಷಿ ಆಗುತ್ತೆ ಒಂದು ಟೈಟಲ್ ಸೌಂಡ್ ಮಾಡ್ಬೋಡೆ ಪಲ ಎರಡು ಸೌಂಡ್ ಮಾಡ್ತಂಡು ಸಾಂಗ್ ಅಂತೂ ಮಸ್ತ್ ಸೌಂಡ್ ಮಾಡ್ಕೊಂಡು ಪೂರ ಎಂಕಲ್ ನಾಕುಲೆ ಇನ್ನೊಂದು ಜುಟ್ಟು ಬಿಡ್ಪಾಯರು ಇಂಕ ಗುಳಿಗೆ ಕೊಂಚ ಟೋಪನ್ ದೀಪನ ಕೆಲಸ ಹೊರಿದು ಹೋಗ್ತು ಹತ್ರ ವಿಕ್ಕಿಡ್ದ ಹತ್ರ ಒಂದು ಲಾಭ ಆತು ನಿಂಗೆ ಗುಳಿಗೆ ಟೋಪನ್ ದೀರು ಇಜ್ಜೈತೆ ಅದು 2 ಜನಕ್ಕೆ ಟೋಪನ್ ಇಜ್ಜಿ ಎಂಕ್ಲಿಗೆ ಪೂಜಾ ಖುಷಿ ಆಡು ಇಂಜಿ ನಾನು ಬಂಡ ಸುಮಾರು 8 ವರ್ಷ ಆಡು ಬರ್ತದೆ ಎನ್ನಡಿಗೆ ವಿಕ್ಕಿಗೆ ಉಗ್ರ ಎಂಕಲ ಕಲಾ ಸಂಗಮದ ಕಲಾವಿದರು ವೈದ್ಯರು ರಜಿತ್ ಸ್ಟೆಪ್ ಬೈ ಸ್ಟೆಪ್ ಅಪ್ಡೇಟ್ ಆವಂದಿಲ್ಲ ಒಂಜಿ ಇಂದು ಆನಗ ಒಂಜಿ ಟೀಸರ್ ಬಿಡ್ದಿತ್ತಾರೆ ಇರು ಎಂಜಿ ನನ್ನ ಇರಾಗ ಏರು ತಮಾಷೆ ಮಲ್ದಿರ ಹಾಕ್ಲಕ್ಕ ಆ ಟೈಟಲ್ ಟ್ರ್ಯಾಕ್ ಬರೋ ಶೋಕ್ ಆಗ್ಬೋದು ಯಾರ ಖುಷಿ ಆಗ್ಬೋದು ನಲ್ಲ ಮಲ್ಲ ಸಿನಿಮಾಲೇನು ಮಲ್ಪ್ಲೆ ಎಂಕಲದಲ್ಲ ಅವಕಾಶ ಕೊರಲೇ ಇಟ್ಟು
ನಿರ್ದೇಶಕರು ವೀರೇಂದ್ರ ಶೆಟ್ಟಿ, ಸಂಗೀತಗಾರರು ರಾಜಗೋಪಾಲ್, ನಟಿ ಸ್ವರಾಜ್ ಶೆಟ್ಟಿ, ರಜಿತ್ ಕದ್ರಿ ಪಾಲ್ಗೊಂಡರು. ಪವಿತ್ರ ಪೂಜಾರಿರ ಈ ಕಾರ್ಯಕ್ರಮ ಸುಧಾರ್ತೆ ಕೊರಿಯರು. ರಾಕೇಶ್ ಮಸ್ಕತ್ ತಯಾರು ಮಲ್ಪನ ಈ ಸಿನಿಮಾಗೂ ರಜಿತ್ ಕದ್ರಿ ನಿರ್ದೇಶಕರಾದುಲ್ಯರು. ಛಾಯಾಗ್ರಹಣ ಶ್ರೀನಾಥ್ ಪವಾರ್ ಆದಿತ್ತದ. ಪವನ್ ಪೂವಯ್ಯ, ಸಜೀಶ್ ಕುಮಾರ್ ಶಾಂದೇವ್ ಜತೆ ನಿರ್ದೇಶಕರಾದುಲ್ಯರು. ಸಿನಿಮಾದ ನಾಯಕಿ ನೀತುಬಕ ನಾಯಕಿ ಪೂಜಾ ಪೂಜಾರಿ ಆದಿತ್ತದ. ಜಯರಾಮ್, ರಾಘವ ಸೂರಿ, ನಿಖಿತಾ ಶೆಟ್ಟಿ, ರಾಧಾಕೃಷ್ಣ, ಅಜಯರಾಜ್, ಸಾವಿರಾಜ್ ಕಲಾವಿದರಾದುಲ್ಯರು. ವಿಶಾಲ್ ರಾಜ್, ಕೋಕಿಲ ಬಕ, ಲಾಯ್ ವ್ಯಾಲೆಂಟೈನ್ ಪದಪಂತ್ಯರು. ಕಡಬ ತಾಲೂಕುದ ಪೇರಡ್ಕ ಕೈತಲು ಇಮ್ಯಾನ್ಯುಯಲ್ ಎಜಿ ಇಂಗ್ರೇಜಿ ಗೋಪುರದ ಶಿಲುಬೆನು ಪೊರ್ತುದು ಕೇಸರಿ ಬಾವುಟ ಪಾಡ್ನ ಸಂಗತಿ ನಡೆದಿತ್ತದ. ಆ ಜಾಗಿಗೆ ಪೋಯಿನ ಹಿಂದೂ ಸಂಘಟನೆನ ನಾಯಕರು ಅವಳು ಕೆಲವು ಕ್ರಿಶ್ಚಿಯನ್ದಕ್ಲು ಅಕ್ರಮ ಕಟೋಣ ಕಟ್ಟ್ಯರೆ ಮಸಣ ಮಲ್ಪರೆ ಮಣ್ಣದೆತ್ತದು ಗುಂಡಿ ತೋಡ್ದಿರಂದು ದೂರ್ದೇರು. ಕಡಬ ತಾಲೂಕುದ ಪೇರಡ್ಕ ಕೈತಲು ಇಮ್ಯಾನ್ಯುಯಲ್ ಎಜಿ ಇಂಗ್ರೇಜಿ ಗೋಪುರದ ಶಿಲುಬೆನು ಪೊರ್ತುದು ಕೇಸರಿ ಬಾವುಟ ಪಾಡ್ದಿತ್ತೆರ. ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ರಾಜಮಾರ್ಗದ ಕಡಬ ತಾಲೂಕುಗೂ ಸೇರ್ನ ಪೇರಡ್ಕ ಮೀನಾಡಿ ನಡುಟುಪ್ಪುನ ಈ ಇಂಗ್ರೇಜಿದ ರಿಪೇರಿ ಕಾರ್ಯ ನಡೆದೊಂದುಪ್ಪುನ ಪೊರ್ತುಡು ದುಷ್ಕರ್ಮಿಲು ಇಂಗ್ರೇಜಿದ ಗೋಪುರದ ಶಿಲುಬೆ ತಿತ್ತದು ಕೇಸರಿ ಬಾವುಟ ಪಾಡ್ದಿತ್ತದು. ಇಂಗ್ರೇಜಿದ ಬಾಕಿಲ್ ಪುಡತದು ಉಲಾಯ್ಪುದು ಹನುಮಂತನ ಪಟದಿದ ತುಡಾರ್ಪುತದರೆಂದು ದೂರಿಟ್ಟಂಡು. ಹಿಂದೂಪರ ಸಂಘಟನೆನ ನಾಯಕ ಜಾಗೆಗೆ ಭೇಟಿ ಕೊಡ್ತಾರೆ. ಬಾಡಿಗೆ ಆಧಾರದಿಂದ ನೋರಿಯ ಕೊಡ್ದಿತ್ತಂಡ ಕೆಲವು ವರ್ಷ ದುಂಬು ಆ ವ್ಯಕ್ತಿ ಅವಳು ಮಸಣ ಮಲ್ಪನಗ ಇರೋದ ತೋಜಿದ ಅವು ಸಾಧ್ಯ ಆತ ಜಾಂಡ್ ಇತ್ತೆ ಪಿದೇಟ್ ಬತ್ತಿನ ಕ್ರಿಶ್ಚಿಯನ್ದಕ್ಲು ಕೆಲವಿರ ಅವಳು ಅಕ್ರಮ ಕಟೋಣ ಕಟ್ಟಿರ ದುಂಬು ಪೈತೀರ ಮಸಣ ಮಲ್ಪರ ಮಣ್ಣದೆತ್ತದು ಗುಂಡಿ ತೋಡ್ತೀರ. ಅವಿನ ವಿಡಿಯೋ ಮಲ್ತದ ಸಾಮಾಜಿಕ ಜಾಲತಾಣೋಡು ಪಾಡ್ದಿರಂದ ಸಂಘಟನೆದ ನಾಯಕರು ಮುರಳಿ ಕೃಷ್ಣ ಹಸಂತಡ್ಕ ದುಡ್ದಿರ. ಪುತ್ತೂರು ಚೆಲ್ಲೆಡ್ಕದ ಸನ್ನಿಧಿ ನಿಲಯಡು ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವರ್ನ ಸನ್ನಿಧಾನೋಡು ನಡಪಾಯಿನ ಪ್ರತಿಷ್ಠದ ವರ್ಷಾಚರಣೆ ಲೆಕ್ಕೊಡು ಶ್ರೀದೇವಿ ಮಹಾತ್ಮೆ ಆಟ ನಡಪಾದಿತ್ಯರ. ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಸಾರಥ್ಯುಡು ಎಂದೇನು ಪಾವಂಜೆ ಮೇಳದಕ್ಲು ಗುಪ್ಪು ತೋಜಯರು. ಚೆಲ್ಲೆಡ್ಕದ ಸನ್ನಿಧಿ ನಿಲಯಡು ಸೋಮವಾರ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವರನ ಸನ್ನಿಧಾನೋಡು ನಡಪಾಯಿನ ಪ್ರತಿಷ್ಠಿತ ವರ್ಷಾಚರಣೆ ಲೆಕ್ಕೊಡು ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿತ್ತೆರ. ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾ ಪುಷಿತ ಯಕ್ಷಗಾನ ಮಂಡಳಿ ನಾಗವ್ರಜ ಕ್ಷೇತ್ರ ಪಾವಂಜೆ ಬೊಕ್ಲು ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಸಾರಥ್ಯುಡು ಗೊಬ್ಬಿನ ಆಟುಡು ದುಂಬತ್ತ ಚೌಕಿ ಪೂಜೆ ನಡಪಾದ ಆಟ ಸುರುವಾಂಡ್. ಚೆಲ್ಲೆಡ್ಕ ಸನ್ನಿಧಿ ನಿಲಯದ ಶ್ರೀಮತಿ ಸೀತಾ ರಘುನಾಥ ನಾಯ್ಕ ಬೊಕ ಸಂಸಾರ ಬಂಧುಲು ಊರದ ಸುತ್ತಮುತ್ತಲ್ದ ಆಟದ ಅಭಿಮಾನಿಲು ಶ್ರೀದೇವಿ ಮಹಾತ್ಮೆ ಆಟ ತುಯ್ಯರು. ನನ್ನ ಮಗನನ್ನು ನಾನು ಕರೀತೇನೆ, ನನ್ನ ಮಗನನ್ನು ನಾನು ಕರೀತೇನೆ. ಮಗನೇ ಮಹೇಶ, ವರಬಲದಿಂದ ಮತ್ತನಾದಂತಹ ಮಹೇಶ ಜಗಮೂರನ್ನು ಕೈವಶಗೊಳಿಸಿ ದುಷ್ಟ ಪ್ರವೃತ್ತಿಯಿಂದ ಮುಂದುವರಿಯುತ್ತಾ ಇದ್ದಾನೆ. ಪಾಲಿಸ ಭಯವ ದೇವಿಗೆ
ಬಂದೈತೆ ಅಮ್ಮ. ಕುಡರನೆ ಮಲಸುದ್ದಿಲು ಮಧ್ಯಾಹ್ನದ ಬೆಚ್ಚವನಸ್ತ ಬೇಲೆದಕ್ಲೆಗ್ ಪಿಂಚಣಿ ಅತ್ತಂಡ ಪರಿಹಾರ ಕೊರಿಯರ ಒತ್ತಾಯ ಕುಡ್ಲದ ಸಿಐಟಿಯು ನಿಲೆಟ್ ಅಕ್ಷರ ದಾಸೋಹ ಬೇಲೆದಕ್ಲ ಪ್ರತಿಭಟನೆ. ಪುತ್ತೂರು ಬೈಪಾಸ್ ಸ್ಕೂಟರ್ಗೆ ಟಿಪ್ಪರ್ ಲಾರಿ ಎಡ್ತದ ಜೀವ ಕಳೆವನ್ನ ಸ್ಕೂಟರ್ ಡ್ರೈವರ್ ಕುಡೂರಿಯಗ್ ಜೋಡ್ದ ಪೆಟ್ಟು ಟಿಪ್ಪರ್ ಗಾಡಿಲೆಡ್ದು ಭಾರಿ ಉಪದ್ರ ಸಾರ್ವಜನಿಕರನ್ನ ಏವ್ರ. ಮಣಿನಾಲ್ಕೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನ ಇಳಿಯೂರು ಅಷ್ಟಬಂಧ ಪ್ರತಿಷ್ಠೆ ಬ್ರಹ್ಮಕಲಶ ಗರ್ಭಗಳ ಸಂದೆ ಕಟ್ಟಿನ ದೇವಸ್ಥಾನ ಶಾಶ್ವತ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ. ಬಸವ ಜಯಂತಿ ಆಚರಣೆ ಮಂತನ ಮಾತ್ರ ಯಾವಂದು ಅರನ ಬದುಕದ ಕ್ರಮನು ನಮ್ಮ ಬದುಕಡು ಒಂತೆ ಅಂಡಲ ಸೇಡ್ ಸಾಮನಡು ಕುಡ್ಲಡ್ ಜಿಲ್ಲಾಡಳಿತದ ಬಸವ ಜಯಂತಿ ಕಾರ್ಯಕ್ರಮಟು ಗಿರಿ ಸಿದ್ದೇಶ್ವರ ಶಿವಾಚಾರ್ಯ ಸ್ವಾಮೀಜಿ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.